मारले तर नाही सेट लेट्स गो हाय गाइस वेलकम बैक टू मೈ ಯೂಟ್ಯೂಬ್ ಚಾನಲ್ ಅಖಿಲೇಶ್ ಶೆಟ್ಟಿ ವಿಶೇಷವಾದ ಪಂಡ ಇನಿ ಯಾನು ತೋಟಕ್ಕೆ ಬೈದೆ ಒಂತೆ ಸೋಗೆ ಪತ್ತೊಂದು ಪೋಯಿ वर्षा बस सो गया है गई चूर चंदी आगे चूर गाइस इंके ಈ ಸೋಗೆ ಅಂತುನಾಗ ಇಂಕೊಂಚಿ ದುಂಬುದಂಜಿ ನೆನಪಾಂಡೆ ಸೋಗೆಡು ನೆತ್ತ ಪಾಲೆಡು ಫುಲ್ಲು ಒಯ್ತಂದು ಹೋಗ್ನು ತೂಪವೇರಿ ಎಂಚಂದು ಒಯ್ತಂದು ಹೋಗ್ನು ಇಂಕ್ಲೆ ಯಾರಂದ ಸೋಗೆದ ತಂಚ ಒಯ್ತಂದು ಹೋಗ್ನು ಫುಲ್ಲು ದಿತ್ತಾರನ ಏನು ಕಮೆಂಟ್ ಬಂತು गाइस ನೆತ್ತ ಬುದಾರೆ ಪೂಂಬಾಲೆ ಪಾಲೆದ ಉಲೈ ಇತ್ತು ಇಂದು ಪೂಂಬಾಲೆಡು ಪಿಂಗಾರದ ಉಲೈ ಇಂದು ಪಿಂಗಾರದುಲೈ ಬಜ್ಜೆ ಕೊಟ್ಟಾಯಿ ಬೊಕ ಈ ಬಜ್ಜೆ ಇಲೆಡು
बच्चे दिन बुक मार्के मत ऐसे बज्जी नंबल इतों बोर्डिಗೆ कुल्लिया set let's go wait malah itu dulu apa yes nanti paling kono dulu guys dulu paling ini tuh ini patun dulu pas paling ini patah aja tuh terus buka bacun dulu paling tebur di tekar kita gitu kita halu injil nama tuh nih buka halu jauh siap guys buka ಈ ವಿಡಿಯೋ ಇಷ್ಟ ನನಗೆ ಲೈಕ್ ಮಾಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ನಿಕ್ಲೆ ಇಂಚನೆ ಬಾಲೆಡ್ ಗಬ್ಬ ನಿಕ್ಲೆ ಜೋಕ್ಲಿನ ಗಬ್ಬಲ್ಲಿ ಯಸ್ ಥ್ಯಾಂಕ್ ಯು ಬಾಯ್ ಬಾಯ್ ಇತ್ತ ವಿಡಿಯೋದ ವಿಶೇಷವಾದ ಮಾರ್ಲಿ ಹತ್ತಿರ್ತಾನೆ ಆಯ್ತು